ಓಂ ಶಾಂತಿ. ಸಂಕಲ್ಪ ಶಕ್ತಿದ ಮಹತ್ವ. ವಾಣಿದ ಮೂಲಕ ಓಡಿಮುಟ್ಟ ಸೇವೆ ಮಲ್ಪರು ಏತು ಜನಕ್ಲೆಗ್ ತೆರಿಪವರು ಇತ್ತೆ ಆತ್ಮಿಕ ವೈಬ್ರೇಷನ್ ಅಶರೀರಿತನದ ಸ್ಥಿತಿದ ವೈಬ್ರೇಷನ್ ಅಲಿಪ್ತಾಪುನ ಬೊಕ್ಕ ಪ್ರೀತಿ ಪಾತ್ರಾಪುನ ಶಕ್ತಿಶಾಲಿ ವೈಬ್ರೇಷನ್ ವಾಯುಮಂಡಲಡು ನಿಕುಲು ಕೊರಡಾಪುನು. ಸೇವೆದ ತೀವ್ರಗತಿದ ಸಾಧನಲ ಇಂದುವೆ ಆದುಂಡು ಬೇತಕ್ಲ ಸೇವೆ ಮಲ್ಪುನ ಸುರುಕು ಸ್ವಯಂ ನಿಕುಲು ಈ ವಿಧಿರ್ದು ಸಂಪನ್ನ ಎರಡ ಸೇವೆದ ಸಿದ್ಧಿ ಪ್ರಾಪ್ತಿಯಾಪುನು. ಇತ್ತೆ ವಾಣಿಡು ಬರ್ಪುನವು ಸಹಜವಾದ ಬುರ್ತುಂಡು. ಜೊತೆಗೆ ಹೃತ್ಪೂರ್ವಕವಾದ ಮಲ್ಪರು ದಯಪಂಡ ಅಭ್ಯಾಸ ಪಕ್ಕ ಆದು ಬುರ್ತುಂಡು. ಅಂಚನೆ ಈ ಅಭ್ಯಾಸಲ ಸ್ವಾಭಾವಿಕವಾದ ಬುಡ್ಪುಂಡು. ಈ ಸ್ವಾಭಾವಿಕ ಅಭ್ಯಾಸರ್ದೆ ನೇಚರ್ ಬದಲಾದು ಬಿಡ್ಪುಂಡು. ಅವು ಮನುಷ್ಯಾತ್ಮರ್ನ ನೇಚರ್ ಆದುಪ್ಪು ಪ್ರಕೃತಿದ ಆದುಪ್ಪು ತೆರಿಂಡೆ. ತಪಸ್ಸುದ ವೈಬ್ರೇಷನ್ ವಿಶ್ವಡು ನಲ್ಲ ತೀವ್ರಗತಿರ್ದು ಕೊರಡಾಪುನು. ಅನುಭವ ಪನ್ಪುನ ಪ್ರಯೋಗಶಾಲೆಡು ಯೋಗದ ಪ್ರಯೋಗದ ಗತಿನ ಜಾಸ್ತಿ ಮಲ್ಪುಲೆ. ವರ್ತಮಾನ ಸಮಯಡು ಸರ್ವ ಆತ್ಮಲೆಗಳ ನಿಖಲ್ನ ಶಕ್ತಿಶಾಲಿ ವೈಬ್ರೇಷನ್ದು ವಾಯುಮಂಡಲದ ಮೂಲಕ ಪರಿವರ್ತನೆಯಾಪುನ ಅವಶ್ಯಕತೆ ಉಂಟು. ಆಯ್ನೆಡ್ದವರ ಈ ಪ್ರಯೋಗನು ನಲ್ಪ ಜಾಸ್ತಿ ಮಲ್ಪುಲೆ. ತಪಸ್ಸುಡು ಕುನ್ಲುಲ್ಲ ಸಹ ಸೇವೆಯಾದುಂಡು. ಲೈಟ್ ಹೌಸ್ ಮೈಟ್ ಹೌಸ್ ಆದು ಶಾಂತಿದ ಶಕ್ತಿದ ಕಿರಣರ್ದು ವಾಯುಮಂಡಲನು ರೂಪಿಸೋಡಾಪುನು. ತಪಸ್ಸುದೊಟ್ಟಿಗೆ ಮನಸ ಸೇವೆ ಜೋಡಣೆ ಆದುಂಡು ಭಿನ್ನವಾದಿಜ್ಜಿ. ಇಜ್ಜಂದಿತ್ತಂಡ ಎಂಚಿನ ತಪಸ್ಸು ಮಲ್ಪರು ಶ್ರೇಷ್ಠ ಆತ್ಮರಂತೂ ಆದು ಬುರ್ತರು. ಇತ್ತೆ ತಪಸ್ಸು ಪಂಡ ಸ್ವಯಂ ನಿಕುಲು ಸರ್ವಶಕ್ತಿವಂತರ್ದು ಸಂಪನ್ನಾದು ದೃಢಸ್ಥಿತಿ ದೃಢ ಸಂಕಲ್ಪದ ಮೂಲಕ ವಿಶ್ವದ ಸೇವೆನು ಮಲ್ಪೊಡಾಪುಂಡು. ಕೇವಲ ವಾಣಿದ ಸೇವೆನೇ ಸೇವೆ ಅತ್ತು. ನಿಖಲ್ನ ಸ್ಥಾನದ ಸೇವೆನಂತೂ ಮಲ್ಪರು ಆಂಡ ಇತ್ತೆ ಬೇಹದ್ದುದ ವಿಶ್ವ ಕಲ್ಯಾಣ ಕಾರ್ಯಾಲಯ ಒಂಜೇ ಸ್ಥಾನೊಡಿತದು ಸಹ ಮನಸ ಶಕ್ತಿದ ಮೂಲಕ ವಾಯುಮಂಡಲ ಬೊಕ್ಕ ವೈಬ್ರೇಷನ್ದು ವಿಶ್ವ ಸೇವೆನು ಮಲ್ಪೊಲಿ. ಇಂಚಿನ ಶಕ್ತಿಶಾಲಿ ವೃತ್ತಿ ನಿಖಲ್ನಾವಡ್ ಐರ್ದು ವಾಯುಮಂಡಲ ರೂಪುಗೊಳ್ಳಡ್. ಅಂತಿಮ ಸಮಯದ ಪ್ರಮಾಣ ವರ್ತಮಾನ ಮನುಷ್ಯಾತ್ಮಲೆಗ್ ವಾಣಿ ಇರ್ದತ್ತು ಆಂಡ ಶ್ರೇಷ್ಠ ವೈಬ್ರೇಷನ್ ಶ್ರೇಷ್ಠ ವಾಯುಮಂಡಲದ್ದು ಸಹಜವಾದ ಸಾಕ್ಷಾತ್ಕಾರ ಆಪುನ ಸೇವೆದ ಅವಶ್ಯಕತೆ ಉಂಡು. ಇತ್ಯದ ದಿನಮಾನಡು ಮನಸ ಶಕ್ತಿ ಪ್ರಭಾವ ಬೂರುನಾಥ್ ವಾಣಿ ಪ್ರಭಾವ ಬುರುಜಿ ಪಂಡ ಶಬ್ದ ಪ್ರಭಾವ ಬುರುಜಿ. ವಾಣಿ ಒಂಜಿ ಶಬ್ದನು ಪನ್ಲೆ ಬೊಕ್ಕ ನೂರ್ದು ಶಬ್ದದ ವೈಬ್ರೇಷನ್ ಕೊರ್ಲೆ ಅಪಗ ಐತ ಪ್ರಭಾವ ಎಡ್ಡೆ ಆಪುಂಡು. ಶಬ್ದ ಅಂತೂ ಸಾಮಾನ್ಯವಾದ ಬುರ್ತುನತ್ತೆ ಆಂಡ ಶಬ್ದದ ಜೊತೆಗೆ ವೈಬ್ರೇಷನ್ ಶಕ್ತಿಶಾಲಿ ಆದಪ್ಪುಂಡು. ಬೇತೊಲ್ಪಲ ಇಜ್ಜಿ ಮುಲ್ಪನೆ ಆಪುಂಡು. ಈ ವಿಶೇಷತೆನು ಮಲ್ತು ತುಚ್ಪಲೆ. ಅಚ್ಚ. ಓಂ ಶಾಂತಿ.